ಇದು ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನು ಎಂಕ್ಲು 5 ಇಯರ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ದ. ಎಂಗ್ಲಿತ್ತೆ ತೋಟಕ್ಕೆ ಪೋಂದಿಲ್ಲ ದಯಪಂಡ ಬಾರಿದ್ರೆ ಕರ್ಕೊಂಡು ಬರ್ಯಾರೆ ಪಂಡ ಎಲ್ಲೇ ಅಷ್ಟಮಿ ಅಂಚ ಕೊಟ್ಟಿಗೆ ಮಲ್ಪೆರೆ ಅಂದು ನಮ್ಮಿತ್ತೆ ಬಾರಿದ್ರೆ ಕರ್ಕೊಂಡು ಬರೆಯ ಪೋನಿಲ್ಲ ಯಾಲ್ಲ ಮಾಮಿಲ್ಲ ಬೊಕ್ಕ ಅಷ್ಟಮಿಗೆ ನಮ್ಮ ಕೊಟ್ಟಿಗೆ ಮಲ್ಪ ನಿಕ್ಲಾಯ್ತು ಮಲ್ಪಾರ ಕಮೆಂಟ್ ಮಲ್ಪಿ ಕೊಟ್ಟಿಗೆ ಮೂಡೆನ್ಲ ಪನ್ಪೇರು ಬೊಕ್ಕ ನಮ್ಮ ಇತ್ತೆ ಬೈಯಾನಾಗ ನೀರುಳ್ಳಿ ಪಜ್ಜಿ ಮಲ್ತದಲ್ಲ ನೀರುಳ್ಳಿ ಪಜ್ಜಿಗೆ ಪಾದ ಬರ್ತದೆ ನೆಕ್ಸ್ಟ್ ಇತ್ತೆ ಪೋದು ಮಲ್ತ ಹಾರ್ಕೊಂಡು ಇತ್ತೆ ಇರಕ್ಕೆ ಹೋಗ್ನು ಮುಖ ಇಲ್ಲ ಮೂಲಿಜ್ಜಿ ಮಾಮನ ಇಲ್ಲಡೆ ಹೋಗ್ನು ಇತ್ತೆ ಮಾಮಿದ್ದೇರು ಮಾಮಿದ್ದೀರ ಮಾಮಿಲ್ಲೇರು ದುಂಬು ಎಲ್ಲ ಅಷ್ಟಮಿಗೆ ಗಮ್ಮ ತಾರಿ ಪೂರ ಪಾಡೊಂದಿತ್ತೆ ಇತ್ತೆ ಜೋಕು ಪುರ ಇರ್ಲಿದ್ದೇರತ್ತ ಪೂರ ದೂರ ದೂರ ಉಳ್ಳೇರು ಇತ್ತೆ ನಾನು ಮರ್ಮರು 6 ಜನ ಇಪ್ಪು ಅಂತ ಒಂದು ತಾರಿ ಪಾಡ್ನು ಒಂದು 2 ಕಿಲೋ ತಾಸು ಮಾಡುವೆ ದುಂಬು ಏನು ಪುರ ಮಲ್ತ ಇತ್ತಾರೆ ದುಂಬು ಹಾಜಿ ಕಿಲೋ ಅರಿತ ಬಂತಂದಿತ್ತೆ ಜೋಕ್ಲೆಲ್ಲಿ ಅಂತ ಹರಿ ತಪ್ಪಗ ಮಂತೊಂದಿತ್ತೆ ಬೊಕ್ಕ ಇತ್ತ ಮೂರು ಬಾರದಿರ ಪಂಡ ಅಂದು ಇಜ್ಜಿ ಮೈಸೂರದ ಇತ್ತೊಂದು ಐಕ್ ಬೊನ್ಯಾದ ತಂದ ಕದ್ದೋಲಿದಿರ ಅವನು ಒಂದು ಕದ್ದೋಲ್ದ ಬಾರ ಇಜ್ಜಿ ಮೈಸೂರು ಬೊಕ್ಕ ಪಚ್ಚೆ ಬಾರೆ ಬರ್ತಿತ್ತು ಆಯ್ತ ಆಪುಜಿ ಆಯ್ತ ಆಪುಜಿ ಅವು ದಪ್ಪ ಇರ ಮೈವತ್ತ ಪಚ್ಚೆ ಬಾರದಿರ ದಪ್ಪ ಮೈಸೂರದಿರಲ್ಲ ದಪ್ಪ ಅವು ಆಯ್ತು ಪುರ ಅಡ್ಡೆ ಬಂತಾರ ಆಪುಜಿ ಅಂತ ಮಾಮನಡೆ ಪೋಯಿ ನಮ್ಮ ಮಾಮನಡೆ ಹೋದು ಮಾಮಿದ್ದೇರು ಮಾಮಿಲ್ಲಿ ಅಂಚಿಗೆ ಮನ್ಪೂಡುಂದು ಅವು ಅಷ್ಟೇ ಮತ್ತೆ ಅಲ್ಲೇ ಅಂಚಿ ನೀರ ಕೊಯ್ದು ಕೊಟ್ಟಿಗೆ ಕಟ್ಟೋಡು ಕಟ್ಟು ದೀಪು ನಮ್ಮ ಪೋಯಿ ಐದಾಯ್ತಾ ಇಡ್ಲಿ ದಾರಿಯಾ ನಮ್ಮ ಕೊಟ್ಟಿಗೆಗೆ ಆಯ್ತಾ ಇಡ್ಲಿ ದಾರಿ ಪಾಡ್ನು ಕೊಟ್ಟಿಗೆಗೆ ಪಂಡ ಎದುರು ಬಲ ಅಂತೆಲ್ಲ ಪನ್ಪೆರೈಕ್ ನಮಗೂ ಗೊತ್ತು ಜೌಪುರ ಎಂಕ್ಲ ಸೈಡ್ ಮಲ್ತೊಂದು ಇಜ್ಜಾಂಡು ನೆಟ್ಟೆ ಮಲ್ಪೇರು ಮಕ್ಕಳು ನಮ್ಮ ಇಲ್ಲಡು ಇಡ್ಲಿ ಅತ್ತಂಡ ಪಾಯಸ ಮಲ್ಪುನು ಪಾಯಸ ಮಲ್ತನ ಮುಗಿಂದಡಿ ಇಷ್ಟೇ ಪೋನಿಲ್ಲ ಜೋರು ಬಸ್ಸೆಲ್ಲ ಬರೋನೊಂದು ಮತ್ತೆ ಪುನಗ ಮೂಡೆ ಮಲ್ತ ಇರ್ತೀರ ಮೂಡೆ ಎಂಚಿನ ಕೊಟ್ಟಿಗೆ ಮೂಡೆಲ್ಲ ಒಂಜೇತ ಮೂಡೆ ಬಂಡ ಆಯ್ತಾ ಕೆಲತ್ತಿರುತ್ತೆ ಒಂದಿತ್ತೆ ಕೊಟ್ಟಿಗೆ ಎಲ್ಲಿ ಪುನಃ ಮಲ್ತ ಇತ್ತಾರ ಎಲ್ಲಿ ಒಪ್ಪನಾಗ ಬಂತೊಂದಿತ್ತೆ ಜೋಕುಲು ಎಲ್ಲಿ ಒಪ್ಪನಾಗ ಎಲ್ಲಿ ಪುನಗ ಯಾನೆ ಅವಲ ತಲಕಲಡ ತಲಕಲಡ ನಮ್ಮೇಲೆ ಬಾರಿ ಖುಷಿ ಅಂದೆ ಎಡ್ಡ ಗಮ್ಮತ್ ಎಂಚಿನ ಎಡ್ಡ ದಿನ ಬರ್ಕೊಂಡು ಬಾರಿ ಖುಷಿ ಬಾರಿ ತೆರಿಕ್ಯಾರೆ ಗಮ್ಮತ್ ಎಡ್ಡವರ ಒಂದು ಪ್ರಾಣಿ ಅಪಗಾರದಾದ ಮೀರ ಮತ್ತೆ ಕೊಯ್ದು ಕೊಟ್ಟಿಗೆ ಹೋದ ಕಟ್ಟಡ ಬಾರಿ ಆಸರೆ ಬಾರಿ ಎಡ್ಡ ದಿನ ಹೋವು ಎಂಚಿನ ಎಡ್ಡ ದಿನ ಬರಡು ಬಾರಿ ಖುಷಿ ತಮ್ಮಡ ಐತು ಮಲ್ತ ಇತ್ತನಿಕ್ಲಿ ಮಂಡ್ಯಡ ಮಲ್ತ ಇತ್ತನ ಆ ಮಕ್ಕಳು ಕೊಟ್ಟಿಗೆ ಪೂರ ಮಂಡ್ಯಡ ಮಲ್ತ ಇತ್ತೇರಿಗೆ ಅಲ್ಲ ಮಂಡ್ಯಡ ಮಲ್ತ ಇತ್ತೇರಿಗೆ ಪಂಡ ಅವು ಚೌತಿ ಮುಟ್ಟ ಬರ್ಪೈದನಿಗೆ ಕೊಟ್ಟಿಗೆ ಡೈಲಿ ಕೊಟ್ಟಿಗೆನೆಗೆ ಹೋಗ ಆ ಕೊಟ್ಟಿಗೆನು ಮಿತ್ತು ಎಂಚಿನ ಮಿತ್ತು ಕಟ್ಟೋಯ್ತಾರ ಅಟ್ಟೋಡು ಕಟ್ಟೋಯ್ತರಿ ಒಂಜೊಂಜಿ ದೆತ್ತ ತಿನ್ನೋನಿತ್ತೇರಿಗೆ ಕೊಟ್ಟಿಗೆನು ಅಂಚಾಕ್ಲೆ ಡೈಲಿ ಕೊಟ್ಟಿಗೆ ಇತ್ತು ನಾನಿ ಇತ್ತೆ ಚೂರು ಮಲ್ಪನು ಆಯ್ತಾ ಜೋಕ್ಲಿಪ್ಪನಾಗ ಮಸ್ತ್ ತಿನ್ಪಿರತ್ತ ಆಯ್ತಾ ఉందై ನಮ್ಮ ఇల్లు ఉన్నత ఎంచినావు అత్త ఇంజ పంపరైతే ವಾಸ್ತು ಗಿಡ
ನೀರು ಆವಡು ಒಂಚೂರು ಅದೆಲ್ಲ ಉಂಟು ಸಪ್ಪರಂಡ ಅಗಿಲ ಚೆನ್ನ కొంచెం సపరంగా చెల్లి ఒక బొన్నియాద చికెన్ అడ్డే బొన్నియా బార చికెన్ అడ్డే అవో ఉంది పూజ ఉంది ఉంది ಅವರನ್ನೇ ಪೂರ ಕವರ್ ಹಾಕೊಂಡು ಯಾರ ನನ್ನ ಮೈತನಿ ಕಟ್ಟುದಿದ್ದೆ ಇದೆ ಬಣ್ಣಕ ಇತ್ತೆ ನಮ್ಮ ತೋಟ ಬರ್ತದೆ ನಮ್ಮ ಐತೆ ನೀರುಳ್ಳಿ ಪಜೆ ಮಲ್ತೊಂದಿಲ್ಲ ಬೊಕ್ಕನ ಸೈಡ್ ನಮ್ಮ ಕೊನತ್ತನ ಹಿರಿಯನ ಬಾಡ ಉಡು ಬಾಡದ ಬೊಕ್ಕ ನಮ್ಮ ಒಂಥರ ಚಿಲ್ಲಿ ತಲೆ ಕಟ್ಟುನು ನಮ್ಮ ದುಂಬು ನಾಣ್ಯ ಮಲ್ತು ದೀಪ ಬೊಕ್ಕ ಈಸಿ ಅವಡು ಪಂಡದು ಕೆಲದಕ್ಲ ಆನಿ ಮಲ್ತದು ಒಂದು ಕೊಟ್ಟಿಗೆ ಮಲ್ಪೇರು ನಮ್ಮ ದುಂಬು ನಾನಿ ಮಲ್ತದು ಬೊಕ್ಕ ಕೊಟ್ಟಿಗೆ ಮಲ್ಪುನು ಇತ್ತೇನಟೆ ಇರೇ ಬಾಡ ಒಂದು ಕ್ಲಿಯರ್ ಹೇಗೆ ದಂಡೆಡ್ಡೆ ಮಾಡೋದು ಇತ್ತೆ ನಮ್ಮ ಬರ್ಸಾಗ ನೀರುಳ್ಳಿ ಬಜ್ಜೆ ಕಾಯ್ತು ಅಂದ್ರಲ್ಲ ಬರ್ಸಾಗ ನೀರುಳ್ಳಿ ಬಜ್ಜೆ ತಿನ್ಯಾರ ಸೋಕ ಹಾಕೊಂಡು ಇತ್ತೆ ನೀರುಳ್ಳಿ ಬಜ್ಜಿ ರೆಡಿ ಆಂಡ್ ಕೊಟ್ಟೆನಾ ಇತ್ತೆ ನಮ್ಮ ಹಂಚಿದಿಲ್ಲ ಫೋನುಲ್ಲ ನಮ್ಮ ಕೈ ತಂದು ಕಟ್ಟರೆ ಗೊತ್ತುಜ್ಜಿ ಅಂಚಿನ ಕೊಟ್ಟೆ ಕೊಟ್ಟಿಗೆ ಒಂದು ಕಟ್ಟರೆ ಗೊತ್ತುಜ್ಜಿ ಅಂಚಲ್ಪ ಕಟ್ಟದು ಕೊರ್ಪೇರಿಗೆ ಯಾರು ಅಂಚನ ಮೊನ್ನೆ ಮತ್ತೊಂದು ಫೋನುಲ್ಲ ಇತ್ತೆ ಈಚಿನ ಮಾಮು ಕಟ್ಟೋ ಇತ್ತೀರು ಇತ್ತೆ ಯಾರಿಗೆ ಚೂರು ತೋಜ್ಜಿ ಅಂಚಿತ್ತೆ ಯಾರು ಕಟ್ಟದು ಕೊರ್ಪೆ ಬಂತೀರಿ ಫೋನುಲ್ಲ ಅತ್ತೆ ಅಷ್ಟಮಿಗೆ ತಾಯಿ ಕೊಟ್ಟಿಗೆ ಅಲ್ಪನು ಅಷ್ಟಮಿಗೆ ಕೊಟ್ಟಿಗೆ
ದುಂಬುಡ್ದೆ ಮಂತೊಂದಿಲ್ಲ ರಥ ಹ್ಞೂ ಅಷ್ಟೇ ಗಂಜಿ ಬಾರಿ ಕೊಚ್ಚಿಗೆ ಒಂದ ಕಾಂಡೆ ಬೊಲ್ಪುಗು ಪತ್ರಡ್ಡೆ ಬಂದು ಮಾಮಿಪ್ಪುನಾಗ ಹ್ಞೂ ಕಾಂಡೆ ಬೊಲ್ಪುಗು ಪತ್ರಡ್ಡೆ ಹ್ಞೂ ಚೇವ್ದು ರೇಟ್ ಜಪ್ಡವಣಿಕೆ ಕೃಷ್ಣನು ಅಂಚ ಪಣೊಂದಿತ್ತೇರು ಮಾಮಿ ಅಂಚ ಪತ್ರಡ್ಡೆ ಮಂತೊಂದಿತ್ತ ಹ್ಞೂ ಕಾಂಡೆ ಆಗ್ಬೇಕ ರಾತ್ರಿ ಕೊಟ್ಟಿಗೆ ರಾತ್ರಿ 12 ಗಂಟೆ ಹಿಡಿದು ಬೊಕ್ಕ ಮನದನ ಜಿಲ್ಪುರು ಕೊಟ್ಟಿಗೆ ಪಣ್ಣ ಕೃಷ್ಣ ಪುಟ್ಟನ ಪದ್ರ ಅಂಟಿಗ ರಾತ್ರಿ 12 ಗಂಟೆ ಪದ್ರ ಅಂಟೆ ಪುಟ್ಟದು ಮನದನಿ ಕೊಟ್ಟಿಗೆ ತಿನ್ಪುನು ಹ್ಞೂ ಅಷ್ಟೇ ಮನದನಿ ಮಸರು ಹುಡುಕಿಂಡತ ಹಾಂ ಆನೆ ತಿನ್ನೇರು ಕೊಟ್ಟಿಗೆ ಅಷ್ಟೇ ಮಿದಾನಿ ತಿನ್ನೇರು ಹೆಚ್ಚಿ ಅಷ್ಟೇ ಮಿದಾನಿ ಪೂರ ತರಕಾರಿ ಪೂರ ತರಕಾರಿ ಮನದನಿ ಕೋರಿ ಕಜಿಪುಲ ಕೊಟ್ಟಿಗೆ ತಿನ್ಪುನು 12 ಗಂಟೆ ಹಿಡಿದು ಬೊಕ್ಕ ತೂಪುನಿಗೆ ಚಂದ್ರನ ತೂದು ಚಂದನ್ ತೋರಂಡ ಇತ್ತು ಅಷ್ಟೇ ಮಿದಾನಿ 12 ಗಂಟೆ ಬಿಡಿ ಏರ್ಕೊಂಡು ದುಮ್ಮು ಮಾಮು ಕುಲ್ಲು ಒಂದಿತ್ತು ಏರಿಕೆ ಮಾಮಗನ ಒಂದಿತ್ತು ಹ್ಞೂ 10 ಗಂಟೆ ಉಂಟು ಬೊಕ್ಕ ಹೊಡೆದು ತೂಪುನಿಗೆ ಬಿಡ್ತಾನೆ ನಾನು ಒಂದಿತ್ತು ಏರಿಕೆ ಮಾಮಿ ತನಂತೇರಂತ ಉಪ್ಪುನಗ ಇಲ್ಲ ಲಂಚ ಮಕ್ಕಳಡ್ಡೆ ಅಂತ ಇದ್ದಾಳೆ ಅವಳು ತಲಕಲಡಿದ್ದು ತಲಕಲಡಿ ಭಜನೆ ಪುರ ಇತ್ತು ತುಂಬ ಅಷ್ಟೇ ಮಿದಾನಿ ಪಪ್ಪ ಇಪ್ಪನಾಗ ರಾತ್ರಿ 12 ಗಂಟೆ ಬಿಟ್ಟ ಭಜನೆ ಒಂದೊಂದಿತ್ತು ಮತ್ತೆ ಐಟದಾಗ ಮತ್ತೆ ಬತ್ತದ ಭಜನೆ ಒಂದಿತ್ತು 10 ಗಂಟೆ ಉಂಟ 12 ಗಂಟೆ ಉಂಟ ರಾತ್ರಿ ಒಂದೊಂದಿತ್ತು ಭಜನೆ ಒಂದು ಪೇರು ಮಂತು ಒಂದು ತಿನ್ನಿಯರೆ ಸೇಮೆದಡ್ಡೆ ತಿನ್ನಿಯರೆ ಈಗ ಇದರಿಂದ ಕೊಟ್ಟಿಗೆ ತಿನ್ನಿಯರೆ ರಾತ್ರಿ 12 ಗಂಟೆ ದೊಕ್ಕ ತಿನ್ನೋಳಿ ತುಂಬ ತಿನ್ನಿಯರೆ ಇಜ್ಜಿ ಬಾಡ್ನ ಸರಿ ಆತ ಚಿಂಕರು ಬಡೈಕೆ ಅಂದ ಆ ಚಿಂಕರು ಕಟ್ಟುನತ್ತು ಕಾಲಿ ಬಂದು ಮಾತ್ರ ಕಟ್ಟುನೈಕೆ ಅಷ್ಟೇ ವರ್ಷದಲ್ಲಿ ಕಟ್ಟುಂಡ ಕೊಟ್ಟಿಗೆ ಅವು ಮೂಡೆ ವಾರಿ ಇದ್ದೆ ಅವನಿನ್ನ ಮೂಡೆ ಉಂಡತ್ತ ಐ ಬೇರೆ ಜಾಸ್ತಿ ಐಗೆ ಎಂದು ಅವಳಿಗೆ ಕೇದಾಯ್ತಾ ಐಟೆಡ್ಡೆ ಅಪ್ಪನ ಕೇದಾಗೈತೆ ಐಗ ಅದೇ ಪೇಟೆ ಮತ್ತೆ ಇಕ್ಕೊಳ್ಳುತ್ತೆ ಕೊಡ್ತಾರಲ್ಲ ಅಲ್ಲ ಯಾವ ಕಟ್ಟಾವಣ್ಣೆ ತಿರ್ತು ನಿತ್ತು ಒಂಜಿ ತಿಂಗಳು ಉಪ್ಪು ಯಾವ ಜಬರ್ನ ನಿಕ್ಲಿ ಮಲ್ಪುಜಾರ ಕೊಟ್ಟಿಗೆ ಎಲ್ಲೇನ ತಿನ್ನಿಯಂತ ಕಟ್ಟು ದೀಪ ಏತಾರಿ ಒಡಿ ಏತಾರಿ ಇನ್ನು ಎದುರು ಒಕ್ಕ ಬೆರಕೆ ಜನ ಯಾನ್ ರಟ್ಟಿಗೆ ಎದುರು ಅದೇ ಬಂದತ್ತೆ ಕೊಂಚ ಸೇರಿ ನಮ್ಮ ಎಡ್ಡೆ ಅರಿ ಒಡಿ ಬುಕ್ಕ ಅರ್ಧ ಕೆಜಿ ಹಾಂ
ಅರ್ಧ ಇದು ಉಳ್ದೆ ಅದೆಲ್ಲ ಉಳ್ತು ఉందా మంచి రూపాయలు ಬಾಡಾಡ ಬಲ್ಲದು ಬಲ್ಲది ಬಾಡು ಬಾಡೋಡ ಗೆಂಡ ಅದಕ್ಕೆ ಬಾಡೋದು ಟೈಟ್ ಆಗುದು ಈ ಬಲ್ಲ ಬಾಡಬೆ ಒಂದು మెరుగు తెచ్చుకోవడం కరెంట్ ఒక పాడు ತೆಗಿನ ಸುಸ್ತಿನೇ ಆಲೆ ಕಟ್ಟುವರು ಬಾನೆ ಕಟ್ಟಲೆ ರಂಗದಲ್ಲಿ ಎಂಗ್ಲ ಅನ್ ಸೈಡ್ ಇಜ್ಜಿ ನೋಡ್ಕುನ ಅನ್ ಸೈಡ್ ಮಲ್ಪುಜ ಇದು ಒಂದೊಂದು ಎಲ್ಲ ಸ್ಟಾರ್ಟ್ ಅತಿ ಉಡುಪಿಂದ ಕೃಷ್ಣಗುಂಡ ಐಸದನ್ನ ನಕ್ಷತ್ರ ದಿಕ್ಕುಜ ರೋಹಿಣಿ ನಕ್ಷತ್ರ ದಿಕ್ಕುಜ ನಕ್ಷತ್ರ ದಾಟಿ ಹೋಗ್ತಾನೆ ಅಲ್ಲ ಬಲ್ಲು ಬರದಲ್ಲ ಬಾರ್ದು ಬಾಡದು ಬಾಡು ಬಲ್ಲು ಒಂದು ಬಂದ ಹೋಯ್ತಾ ಈಗ ಗೊತ್ತಿಲ್ಲ ಕದಳಿದೆ ನಮ್ಮ ಗುಂಜದ രണ്ട് ಅಗೆಲೆ ಮಸ್ತ್ ಐತಿಂದ ಬಂದ ಸಾಧಾರಣ ಹೊತ್ತಿದೆ ಎಡ್ಡೆ ಗಂಡ ಸಾಧಾರಣ ಒಂದು ಸರಿ ಖರೀದಿ ನೋಡು ಹೊಟ್ಟೆ ಎಗ್ಲೆ ನನ ಕೊಯ್ಯುಡು ನನ ಬಾಡವು ದೊಂಬು ನುಂಗಾಣಿ ಹೊಟ್ಟೆ ಬಾಡ ತಿಂಡವೆ ದೊಬ್ಬಿ ಅಲ್ಲ ಆಯ್ ಕುಟ್ಟೆ ಅವಳು ಕುಳ್ಳುಡಿ ಬೊಲ್ಪು ಬರ್ತಿ ಬೇಗ ಒಟ್ಟಿಗೆ ನೀರು ಕಟ್ಟೀರು ಅದು ಕಟ್ಟೊಂದು ಹೋಗ್ತೇನೆ ಅಲ್ಪ ಒಂದು ಎಲ್ಲ ಕೊಟ್ಟಿಗೆ ಕೊಡ್ತಾರೆ ಎಲ್ಲ ತೋರಿಸುವ